ಒಂದು ತುಲೆ ನಮ್ಮ ಪಿತ್ತಲ್ಡುಪ್ಪುನ ಇಲ್ಲದ ಪಿತ್ತಲ್ಡುಪ್ಪುನ ಆರೋಗ್ಯಕರವಾಯಿನ ತರಕಾರಿ ನೆನ್ ಎಂಚ ಕೊಯ್ಪುನು ವಾ ಸೇಫ್ ವಿಧಾನ ನೆತ್ತ ಉಪಯೋಗ ದಾದ ಪೂರ ನೆಟ್ಟ್ ಈ ವಿಡಿಯೋಡ್ ತೂಕ. ತುಲೆ ಕುಂಬುಡ ಕೊಯ್ಯರ ರಡ್ಡ್ ಜನ ದೋಂಟಿ ಪತ್ತೊಂದು ಪೋವೊಂದುಲ್ಲೆರ್ ನಿಕ್ಲೆ ಆಶ್ಚರ್ಯ ಆವು ಪಂಡ ಕುಂಬುಡದ ಬಗ್ಗೆ ಗೊತ್ತಿತ್ತಿನಗ್ಲೆ ಆಶ್ಚರ್ಯ ಅವು ಮರಟ್ ಆಪಿನ ಅತ್ತ್ ಬಳ್ಳಿಡ್ ಆಪಿನ ಅಂದ್. ತುಲೆ ನಮ್ಮಲ್ಪ ಮರಟ್ ಆತುಂಡು ಅಂಚ ನಂಕ್ ದೋಂಟಿಲ ಬೋಡು ಇಜ್ಜಿಂಡ ಮರಕ್ ಮಿತ್ತರ್ಲ ಜನಲ ಬೋಡು ಅತೆ ನೆಲಟ್ ಆತುಂಡ ಇನಿ ಕೊಯ್ತೊಲಿ ನಿಕ್ಲೆ ಆಶ್ಚರ್ಯ ಒಂಜಿ ಪದ್ಯ ಕೇಂದಿಜರ ಪುನೀತ್ ರಾಜ್ಕುಮಾರ್ನ ನೆಲ್ಲಿಕಾಯಿ ಮರದಲ್ಲಿಟ್ಟನು ಕುಂಬಳಕಾಯಿ ಬಳ್ಳಿಲಿಟ್ಟನು ಅಂದ್ ಸರಿ ಬಳ್ಳಿಡೆ ಉಂದು ಆಪುಂಡು ನಿಜ. ನಿಕುಲೆ ಯೋಚನೆ ಮನ್ಪುಲೆ ಮರಟ್ ಮಿನಿ ಕುಂಬುಡ ಆದ್ ನಮ್ಮ ಮಂಡೆ ಬೂರ್ದುಂಡ ನಮ ಪಡ್ಚಾತ ದೇವೆರ್ ಕರುಣಾಮಯಿ. ಪೋಯಿ ಸರ್ತಿ ನಮ್ಮ ಇಲ್ಲದ ಬೇವು ಸೊಪ್ಪುದ ಮರಟ್ ಮಸ್ತ್ ಈ ಬಳ್ಳಿ ಪೋದು ಮಸ್ತ್ ಆದಿತ್ತುಂಡು ನಮ ನೆಲಟ್ ಬುಂಡ ಆತ್ ಆಪುಜಿ ಇಂಚನೆ ಮರಕ್ ಬುಂಡ ಬಾರಿ ಶೋಕು ಆಪುಂಡು ತೂಲೆ ಮಸ್ತ್ ಕುಂಬುಡಲ ಆಪುಂಡು ಕುಂಬುಡದ ಮಸ್ತ್ ಉಪಯೋಗಲು ಉಂಡು ತೂಲೆ ತೂಲೆ ಕುಂಬುಡಗ್ ಬೂದು ಕುಂಬಳಕಾಯಿ ಇಂದ್ ಪನ್ಪೆರ್ ದಾಯೆ ಪಂಡ ಐಟ್ ಬೂದಿ ಇಪ್ಪುಂಡು ತೂಲೆ ಬೊಣ್ಯ ಅವು ಬುಲೆದಾಂಡ ಐತ ಬೊಣ್ಯದ ನಮ ಕೈಟ್ ಇಂಚ ಪತ್ತುಂಡ ಬೊಣ್ಯ ಕೈಕ್ ಪತ್ತುಂಡು ಒಂಥರ ಅವುಲ ಬಾರಿ ಒಂಜಿ ಪಂಡ ಬೊಣ್ಯ ಇತ್ತಿನೈಟ್ ಅವು ಹಾಳಾಪುಜಿಗೆ ಕುಂಬುಡ ಕುರಿಂಡ ಗೊತ್ತಾಪುಜಿ ಪನ್ಪೆರ್ ಉಂದೆ ತೂಲೆ ಐತ ಬಳ್ಳಿ ಆ ಮರಕ್ ಪೋತುಂಡು ಅವು ರಡ್ಡ್ ಮರಟ್ ಉಂಡು ಆಮೇತ ಬೊಕ್ಕ ಒಂಜಿ ಮರಕ್ಲ ಪೋತುಂಡು ಇಂಚ ಮರಕ್ ಪೋಂಡನೆ ಐಟ್ ಜಾಸ್ತಿ ಆಪುಂಡು ಏತಲ ಆಪುಂಡು ನೆಲಟ್ಟೆ ಪೋಂಡ ಅವು ಆತ ಆಪುಜಿ ಎಂಕಲ್ನ ಒಂಜಿ ನೆಲಟ್ ಪೋತುಂಡು ತೂಲೆ ಮರಟ್ ಇತ್ತೆ ಶೋಕು ಚಪ್ಪರದ ಲೆಕ ತೋಜುಂಡು ಅಂಚ ನೆಲಟ್ ಪೋತಿನೇಟ್ ಒಂಜಿ ಒಂಜಿ ದನ್ನ ಆತುಂಡು ಬೊಕ್ಕ ಒಂಜಿ ನಾಲ್ ಪೂ ಆತುಂಡು ಪೂರ ಬೂರ್ದುಂಡು ಆಂಡ ನೆಟ್ಟ್ ಮಾತ್ರ ಮಸ್ತ್ ಆತುಂಡು ತೂಲೆ. ಅಂಚನೆ ಮೋಸ್ಟ್ಲಿ ಬಹುಶಃ ಅವು ಮರತ ಮಿತ್ತ್ ಪೋಂಡ ಮಾತ್ರ ಮಸ್ತ್ ಆಪಿನ ತೋಜುಂಡು. ಅಂಚನೆ ನಿಕುಲು ಮಿನಿ ಕುಂಬುಡದ ದೈ ಮಲ್ಪುಂಡ ಈ ಮರತ ಅಲ್ಪನೆ ಪಾಡ್ಲೆ ನಿಕುಲು ನೆಕ್ಕ್ ದಾಲ ಪಾಡ್ದಿಜ ಅಂಗಡಿದ ಕನದ ಇತ್ತ್ಂಡ ಒಂಥರ ವಿಷ ಲೆಕಂದೆ ಪನೊಲಿ ಒಂತೆ ಐಕ್ ಮೆಡಿಸಿನ್ ಪೂರ ಪಾಡ್ದ್ ಉಪ್ಪುವೆರ್ ನಮ ನೆಕ್ಕ್ ದಾಲ ಮೆಡಿಸಿನ್ ಲ ಪಾಡ್ದಿಜ ದಾಲ ಪಾಡ್ದಿಜ ತೂಲೆ ಏತ್ ಶೋಕು ಆಯ್ದುಂಡು ಒಂತೆ ಎಲ್ಯ ಟೈಪುದ ಉಂದು ಕೆಲವು ಮಲ್ಲ ಮಲ್ಲ ಉಪ್ಪುಂಡು ಕುಂಬುಡೊಲು ಉಂದು ಎಲ್ಯ ಟೈಪುದ ಕುಂಬುಡ ಉಂದು ಬಾರಿ ಜ್ಯೂಸ್ ಪೂರ ಎಡ್ಡೆ ನಮ್ಮ ಹೀಟ್ ನ್ ಪೂರ ಬೀಟ್ ಮಲ್ಪುಂಡು ಅಂಚನೆ ಡಯಾಬಿಟೀಸ್ ಗ್ ಬೊಕ್ಕ ಬಿ.ಪಿ ಗ್ ನೆಕ್ಸ್ಟ್ ಹಾರ್ಟ್ ದ ನೆಕ್ಕ್ ಪೂರ ಬಾರಿ ಎಡ್ಡೆಗೆ ಒಂತೆ ಮಾತ ಒಂಚೂರು ಪ್ರಾಬ್ಲಮ್ ಪಂಡ ಈ ಅಸ್ತಮದಕ್ಲ್ ಮಾತ್ರ ದೆತ್ತೊಂಡ ಬಲ್ಲಿ ಪನ್ಪೆರ್ ನಮ ಕಾಂಡೆ ಬಜೀ ಬಂಜಿಗ್ ನೆತ್ತ ಜ್ಯೂಸ್ ಪರೊಡು ನಮ ವೆಯ್ಟ್ ಲಾಸ್ ಗ್ ಐಕ್ ಮಸ್ತ್ ಮಸ್ತ್ ವಿಷಯ ಪೂರ ನಿಕುಲು ಪೋಂಡ ಗೂಗಲ್ ಡ್ ಸರ್ಚ್ ಮಲ್ತೊಲಿ ನೆತ್ತ ಎಂಚಿನ ಪೂರ ಯೂಸ್ ಉಂಡು ಇಂದ್ ಅವೆನ್ ನಿಕುಲು ತೂಯರ್ಡ ನಿಕುಲು ಕುಂಬುಡ ಒಲ್ತುರ್ದಲ ಅಂಗಡಿಡ್ದ್ ಕನವೊಂದೆ ಬುಡಯರ್ ಆತ್ ಶೋಕು ಉಂದು ಖಾಲಿ ಸಾಂಬಾರ್ಗ್ ಮಾತ್ರ ಅತ್ತ್ ನೆಟ್ಟ್ ಹಲ್ವ ಮಲ್ಪೊಲಿ ಸ್ವೀಟ್ ಲ ಮಲ್ಪೊಲಿ ಏತಲ ಐತ ಓಡುಲ್ನ ನಂಕ್ ಸುಕ್ಕ ಮಲ್ಪೆರೆ ಆಪುಂಡು ಆಜಾಯೆರೆ ಆಪುಂಡು ಬಾರಿ ಶೋಕು ಆಪುಂಡು ಈ ಕಲ್ಲಂಗಡಿದ ಮಲ್ಪುವೆರ್ ವಾಟರ್ ಮೆಲನ್ ಮನ್ಪುವೆರ್ ತೂಲೆ ಉಂದು ಎಂಚಿನ ಬಚ್ಚಂಗಾಯಿ ಬಚ್ಚಂಗಾಯಿದಲ ಒಂಥರ ಆ ಟೈಪ್ ದನೆ ಉಂದು ಉಂದೊಂಜಿ ತರಕಾರಿ ಇಂದ್ ಪನೊಲಿ ನೆತ್ತ ಓಡುಲ ಗಟ್ಟಿ ಇತ್ತೆ ಬಲ್ಲೆ ತೂಕ ಈ ಬಳ್ಳಿ ಒಲ್ತುರ್ದು ಬೈದ್ಂಡ್ ಇಂದ್ ತೂಲೆ ಅವ್ಲು ನೆಟೆಡ್ದ್ ಇಂಚ ಬೈದ್ಂಡ್ ತಿರ್ತುಡ್ದು ಅವು ತಿರ್ತ್ ಆಮೇಕ್ ಅವ್ಲು ನಮ್ಮ ಒಂತೆ ಸೂಂಟನ್ ಪೂರ ಇತ್ತ್ಂಡ್ ದುಂಬು ಅವೆನ್ ಪೂರ ದಾಗ್ಲೆ ಅಲ್ಪ ತೋಟ ಪೂರ ಪಾಡ್ದ್ಂಡ್ ಆಂಡ ಒಂತೆ ಒರಿದಿತ್ತ್ಂಡ್ ಆ ಸೂಂಟನ್ಡೆ ಅವು ಕೊಡಿತುದುಂಡು ಅಡೆಗ್ ತೂಲೆ ಅಲ್ತುರ್ದು ಒಂಜಿ ಮಾತ್ರ ದೈ ಅವು ಇಂಚ ಕೊಡಿತುದು ಪಂಡ ಈತ್ ದಪ್ಪ ತೋರು ಬೂರು ತೂಲೆ ಆತ್ ಗಟ್ಟಿ ಆವೊಂದುಂಡ ಅವ ಈಟ್ ಒಂತೆ ಐಕ್ ಪತ್ತುದು ಪೋತುಂಡು ಅಂಚ ಇಜಿಂಡ ಖಾಲಿ ಒಂಜಿ ಬಳ್ಳಿದ ಲೆಕ ಅವು ಎಂಕುಲು ನೆಲಟ್ ಉಂಡು ಅವ್ಲು ಅವು ಬಜೀ ಬಳ್ಳಿದ ಲೆಕ ತೂಲೆ ಏತ್ ಗಟ್ಟಿ ಉಂಡು ಬಾರಿ ಶೋಕು ಆತುಂಡು ಗಟ್ಟಿಡೆ ಪೋತುಂಡು ಮಾತ್ರ ಅಂಚ ಪೂದ ಮಸ್ತ್ ಆತುಂಡು ತೂಲೆ ಉಂದು ಎಲ್ಯ ಟೈಪುದ ತೂಲೆ ಕೆಲವು ಮಲ್ಲ ಟೈಪುಲ ಉಂಡು ಕೆಲವೆರ್ ಉಂದೆನ್ ಪೂರ ಇಲ್ಲದ ಎದುರು ಪೂರ ಆಕುಡುವೆರ್ ದಾಯೆ ಪಂಡ ನೆಗೆಟಿವ್ ಎನರ್ಜಿ ಪೋಪುಂಡು ಪನ್ಪೆರ್ ನಮ್ಮಂಚಿ ಆ ಸಂಪ್ರದಾಯ ಇಜ್ಜಿ ನಮ ಪೂರ ಕುಂಬುಡನ್ ಪೂರ ಪಿದಾಯಿ ದೀಪುನು ಪಂಡ ಒಂಜಿ ಪೂರ ಕುಂಬುಡನ್ ಉಲಾಯಿ ಕನಯೆರೆ ಬಲ್ಲಿ ಪನ್ಪೆರ್ ಸಾವುದ ಟೈಮ್ ಡ್ ಪೂರ ಮಲ್ಪುನತ್ತ ಅಂಚ ಆಕ್ಚುಲಿ ಅವು ನಿಜವಾದ್ ತಪ್ಪು ದಾಯೆ ಪಂಡ ಕುಂಬುಡದಾತ್ ಒಂಜಿ ಉಪಯೋಗವಾಯಿನ ಒಂಜಿ ತರಕಾರಿ ಇಜ್ಜಿ ಇಂದ್ ಪನೊಲಿ. ಉಂದು ನೆನ್ ಇತ್ತೆ ನಮ ಹಾರ್ವೆಸ್ಟ್ ಮಲ್ಪುಂಡ ಪಂಡ ಹಾಳಾವಂದಿಲೆಕ ಎಂಚ ದೆಪ್ಪೊಲಿ ಪಂಡ ತೂಲೆ ಮೊಕುಲು ಒಂತೆ ಮರಕ್ ಮಿತ್ತಾದ್ ದೆತ್ತುದೆರ್ ಬೊಕ ಈ ಕರೆಟ್ ಒಯ್ತುದು ದೆಪ್ಪುನಗ ರಡ್ಡ್ ಜನ ಗೋಣಿ ಪತೊಂಡ ಆಂಡ್ ಆ ಗೋಣಿಗೆ ಬೂರುಂಡು ದಾಲ ಆಪುಜಿ ತೊಟ್ಟು ಸಮೇತ ಮಾತ್ರ ಅವೆನ್ ನಮ ದೆಪ್ಪೊಡಾತೆ ತೊಟ್ಟು ಸಮೇತ ದೆತ್ತುಂಡ ಮಾತ್ರ ಅವು ಜಾಸ್ತಿ ಸಮಯ ಬರ್ಪುಂಡಿಗೆ ಬೊಕ ನೆಲಕ್ಲ ಬೂರೆರೆ ಒಂಜಿ ರಡ್ಡ್ ದನ್ನ ನೆಲಕ್ ಬೂರ್ದುಂಡು ಅವೆನ್ ನಮ ದುಂಬೆ ಬೇಗ ಕೈಪ್ ಮಲ್ತುಂಡ ಆಂಡ್ ನಿಕುಲು ಮಾತ್ರ ಉಂದೆನ್ ಕಾಂಡೆನೆ ಜ್ಯೂಸ್ ಮಲ್ತ್ ಪರಿಯೆರ್ ಪಂಡ ಏತ್ ಎಡ್ಡೆ ಪಂಡಂಡ ನಿಕುಲು ಒಂತೆ ಸಮಯ ಪರ್ದು ತೂಲೆ ಎಂಕುಲಂತ ಇತ್ತೆ ಪರೊಂದುಲ್ಲ. ಮಂಡೆ ಒಡಮಾಗ ಅಂತ ಮಾತ್ರ. ಪೂರೆಲ್ಲ ಕೊಯ್ದಾಂಡು. ನಿಕುಲ್ ಮಿನಿ ಎಲ್ಲಡ್ ಮಲ್ತಿತ್ತಾರೆ. ಇಂಚ ಮರಟಿಪ್ಪುನ ಇಂಚನೆ ಕೊಯ್ಲೆ, ಇಜ್ಜಿ ನೆಲಟಿಪ್ಪುನ ಕೊಯ್ಯಾರೆ ಪಂಡತ್ತ ಮಂಚಿಗೆ. ಇಜ್ಜಿನ ಇಂತ ಸೇಫ್ ಏನಂದ್ರೆ ಇಂಚನೆ. ಕುಂಬುಡ ಓಲಿತ್ತಲ್ಲ ಬಿಡೊಡ್ಚಿ. ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಉಂಡು.